ನಮಸ್ಕಾರ ಫ್ರೆಂಡ್ಸ್, ಏಪಲ ಕುಷ್ಟಿ ಪ್ಲೇ ಏಪಲ ತೇಳ್ತೊಂದು ಪ್ಲೇ ಎನ್ನ ಪುದರ ಅಶ್ವತಿ ಜಿ ಪಂಡದ್ ರಾತ್ರಿ 8 ಗಂಟೆ ಎನ್ಮರಣ ಪಿದಾಡ್ದು ಯಾನ್ಲ ಮೆಗ್ಗೆಲ ಬೈಕ್ ಸೀದ ದೂರ ಪೋಯ ಪನ್ನಂಡ ಕಾಟುಕುಕ್ಕೆ ಶ್ರೀ ಸುಬ್ರಾಯ ದೇವಸ್ಥಾನಕ್ಕೆ ಸೀದ ಪೋಯ. ಅವಳು ಜಾತ್ರೆ, ಅವಳು ಬೇಡಿ, ಅವಳು ಗಮ್ಮತ್ ಅಂದ್ರೆ ನಮ್ಮ ಸೀದ ಪೋಯ ಬೈಕ್ ಪೋನಾಗ ಎದುರು ಒಂಜಿ ಕಾರ್ ತಿಕ್ಕಣ, ಒಂಜಿ ಶಿಫ್ಟ್ ಕಾರ್, ಒಂಜಿ ಬುಳ್ದದ ಕಾರ್ ತಿಕ್ಕಣ. ಅದನ್ನ ಸೈಡ್ ಹೊರಪೂಜಿ ದುಂಬುಲ ಪೋಪೂಜಿ ನಡುಟ್ಟೆ ಪೊಂದು 1.5 ಕಿಲೋಮೀಟರ್ ಅಂಚನೆ ಮಾತ್ರ ಬೆಚ್ಚಾಂಡ್ ಐಡುಗ ಸೀದಾ ನಮ್ಮ ಕಾರಿನ ಓವರ್ಟೇಕ್ ಮಾತ್ರ ಸೀದಾ ದೇವಸ್ಥಾನದ ಅಡಿಗೆ ಪೋಯ. ಅಲ್ಪ ಪೋಣಾಗ ಬೈಕ್ ದಿಡಿಯರ ಜಾಗ ಉಂಡ, ಫುಲ್ಲು ರಶ್, ವೈಬು ಬೇತೆಲ್ಲ ಒಳಿತೀನಿ. ಸೀದಾ ಮಿತ್ತು ಪೋಯ ಅವಳ ಜಾಗ ಉಂಟು ಪಂಡದು ಅವಳ ಜಾಗ ಜನ ಅಲ್ಪರದು ತಿರ್ಗದು ಸೀದಾ ತಿರ್ತು ಬನ್ನಾಗ ಬೈಕ್ನ ಸಂತೆದೆದುರು ಪಾರ್ಕ್ ಮಂತದ ಬೈಕ್ದ ಸ್ಟ್ಯಾಂಡ್ ಒಂಜಿ ಕಲ್ಲು ದಿಡಿದು ಅಳು ಫುಲ್ಲು ಕೆಸರು ಇತ್ತಂಡು ಪಿರಿಪಿರಿ ಬಾರ್ಸ ಬತ್ತು ಇತ್ತಂಡು. ನಡ್ತೋಂದು ಪೋಣ ಯಾನ್ ಮೆಗ್ಗೆಡೆ ಪಂಡ ಅವರ ಅಣ್ಣಗೂ ಕಾಲ್ ಮನ್ಪು ಅಕ್ಲು ದುಂಬೇ ಬತ್ತೇರು ಫ್ರೆಂಡ್ಸ್ ಅಣ್ಣೆ ಪೂರ ದುಂಬೇ ಬತ್ತೇರು ಕಾಲ್ ಮನ್ಪು ಪಂಡದು ಮೆಗ್ಗೆಡೆ ಪಂಡ ಅಪಗ ಪಂಡ ಈ ಕಾಲ್ ಮನ್ಪು ಪಂಡದು ಉಕ್ಕ ಕಾಲ್ ಮನ್ಪುನಾಗ ಅಕ್ಲು ಒಣಸದಲ್ಲಿ ಪಡೆದು ನಡ್ತೋಂದು ಬರೋ ಒಂದಿತ್ತೇರೆ ಅಕ್ಲೊಟ್ಟಿಗೆ ಜಾಯ್ನ್ ಆಯ ಐದಕ್ಕೆ ಮೆಗ್ಗೆಡೆ ಪಂಡ 20 ನಿಮಿಷ ಒಂಜಿ 30 ನಿಮಿಷ ಕರೀದು ನಮ್ಮ ದೇವಸ್ಥಾನದ ಉಳ್ಳಾಯಿ ಪೋಯಿ ಫುಲ್ಲು ರಶ್ ಉಂಟು ಪಂಡದು. ಅಪಗ ಬರ್ಸ ದೋರಿಂಡು ಮಲ್ಲ ರೀತಿರು ಪನಿ ಪಿರಿಬಿರಿ ಬರ್ಸ ಎಡ್ಡೆ ರೀತಿರು ಬರ್ಸ ಬತ್ತಂಡು ಫುಲ್ಲು ಕೆಸರಾಂಡು ಒಂಜಿ ಅಂಗಡಿದೆ ದೂರ ಉಂತು ಅಂತ ಒಂತೆ ಬರುತ್ತು ಉಂತೋಂದು ಐದಕ್ಕೆ ನಮ್ಮ ಸೀದಾ ದೇವಸ್ಥಾನದ ಉಳ್ಳಾಯಿ ಪೋನಾಗ ಸಾಲುಡು ಉಂತನಾಗ ಎದುರೋರಿ ತೋರದ ಜನ ಏರು ತೂನಾಗ ಏನ 10th ಕ್ಲಾಸ್ ಫ್ರೆಂಡ್ ಆಡ ಒಂತಿರುತ್ತು ಪಾತೆರದು ಸೀದ ದೇವಸ್ಥಾನದ ಪೋನಾಗ ಎದುರುಡ್ದು ಪರ್ಪೂರಿ ಫ್ರೆಂಡ್ 10th ಕ್ಲಾಸ್ ಫ್ರೆಂಡ್ ಈ ದೇವಸ್ಥಾನ ಆಡು ಫಂಕ್ಷನ್ ಆಡು ಐಕ್ ಪೋಂಡ ನಮ್ಮ 10th ಕ್ಲಾಸ್ ಫ್ರೆಂಡ್ ಫ್ರೆಂಡ್ಸ್ನಾಗ್ಲು ಪೂರ ತಿಕ್ಕು ಬೇರ ಒಂಜಿ ವೈಬು ಬೇತೆಲ್ಲ ಹೇಳುಪ್ಪನಾಗ್ಲಡ ಪಾತೆರಿಯದ ಅಂಚನೆ ದೇವಸ್ಥಾನದಲ್ಲಿ ಇಂತ ಒಂದಿತ್ತು ಒಂಜಿ 20 ನಿಮಿಷ 30 ನಿಮಿಷ ಅಂತ ಒಂದಿತ್ತ ಕೈ ಮುಗಿದು ಕಾಣಿಕೆ ಬಾರದು ಸೀದಾ ದೇವಸ್ಥಾನದ ಪಿದೈ ಬಣ್ಣಾಗ ಆಕ್ಲ ನಾಡಿ ಆಕ್ಲು ಒಳ್ಳೆರು ಆಕ್ಲ ಆ ಪೆಡಿ ತಿರ್ಗೋ ಒಂದಿತ್ತೇರು. ಅಂಚನೆ ಮಿಕ್ಲೊಂಡಿಗೆ ಸೀದಾ ಪೋದು ಚರಂಬೂರಿ ತಿಂದು ಒಂದಿತ್ತ ಐಡ್ದಕ್ಕೆ ನಮ್ಮ ಸೋಡಾ ಸರ್ಬತ್ ಪಾರದು ಇಂಚಿ ಬಣ್ಣಾಗ 10 ರೂಪಾಯಿ ಟಿಕೆಟ್ ದೆತ್ತಂಡ ಒಂಜಿ ಸ್ಪ್ರೈಟ್ ಕೊಪ್ಪಿ ತಿಕ್ಕೊಂಡು ಪಣೋಯ್ತಾರೆ ಮೈಕಿಡ್ ಪಣೋಯ್ತಾರೆ ನಿಕ್ಲಿ ಗೊತ್ತು ಪೂ ಲಕ್ಕಿಟ್ರು ಐದಕ್ಕೆ ಪೋದು ಅಣ್ಣೆ ರಡ್ಡೆ ಟಿಕೆಟ್ ದೆತ್ತ ಮತ್ತೆ ಮಗರಿಜಿ ಅಲ್ಪಡದು ಸೀದಾ ಇಂಚಿ ಬಣ್ಣ ಅವಳು ಒಂದಿತ್ತ ಎಡ್ಡೆ ರೀತಿ ಬಾರ್ಸ ಬತ್ತೋಯ್ತಾರೆ ತರ ಫುಲ್ಲು ಚಂಡಿ ಪಿರಿಪಿರಿ ಬಾರ್ಸ ಬತ್ತೋಯ್ತಂಡು ಐದಕ್ಕೆ ಮೆಗ್ಗೆ ಬಂಡೆ ಎಡ್ಡೆ ರೀತಿ ಬಡವನು ಒಣಸು ಮಂತ್ ಬರ್ಕ ಬಂದು ಸೀದಾ ಒಣಸದ ಸಾಲಿಗೆ ಉಂತ್ಯ ಸಾಲು ಇಂಜ ಬರ್ತು ಉಂತ್ಯ ಸಾಲಿಡ್ ಬಟ್ಟಲು ತಿಕ್ಕಂಡು ಒಣಸು ತಿಕ್ಕಂಡು ಉಪ್ಪಡು ತಿಕ್ಕಂಡು ಆಡ ಎತ್ತನಾಗ ಬಾರದ ಕಾಯ್ದ ಕಜಿಪು ಮುಗೀಂಡು ಯಾನ ಎತ್ತನ ಅಂಚನೆ ಐಡುದಕ್ಕ ಸಾರು ತಿಕ್ಕಂಡು ಎಡ್ಡ ರೀತಿ ಬೆಚ್ಚ ಎತ್ತಂಡು ಈ ದೇವಸ್ಥಾನದ ಒಣಸು ನೀರ ಬಾರಿ ಪೋರ್ಲಾತ ಐದಕ್ಕೆ ಒಣಸು ಮಂತೋಂದಿತ್ತ ಐಡುದಕ್ಕ ಪಾಯಸ ಹೋದು ಮೆಗ್ಗೆದ ತಂದು ಬತ್ತೆ ಯಾನದ ಎತ್ತೋನಿಜ್ಜಿ ಅಂಚನೆ ಎಡ್ಡ ರೀತಿ ಇತ್ತನ ಚೀಪದ ಬಾರಿ ಪೊರ್ಲದ ಪಾಯಸ ಎಡ್ಡ ರೀತಿ ಉಂಡುದು ಬಟ್ಟಲ ಲೆಕ್ಕದ ಸೀದಾ ಇಂಚಿ ಬತ್ತ
ಮನಸ್ಸು ಸೀದಾ ಸ್ಟೇಜ್ ದಾಡೆ ಬತ್ತೆ ಅವಳು ತೋಂದಿತ್ತ ಅಲ್ಪ ಕಾರ್ಯಕ್ರಮ ಇತ್ತನು ಮ್ಯೂಸಿಕಲ್ ಲೈಟ್ ಇತ್ತು ಅವು 8 ಗಂಟೆ ಸೂರಾಯನೆ ಪಂಡ 11:30ಕ್ಕೆ ಸೂರಾಯನ ತೋಜೋಡು 11:30 ಗಂಟೆಗೆ ಸೂರಾಯನ ತೋಜೋಡು ಅವಳು ತೋಂದಿತ್ತ ಎಂಚೆತ್ತಿನ ಪಂಡ ಮ್ಯೂಸಿಕಲ್ ಲೈಟ್ ಸಾಧಾರಣ ಎಡ್ಡೆತ್ತಿನ ಮಲ್ಲ ಎಡ್ಡೆತ್ತಿನ ಪನ್ಪುಜಿ ಸಾಧಾರಣ ಎಡ್ಡೆತ್ತಿನ ಸ್ಟಾರ್ ನೈಟ್ ಸಾಧಾರಣ ಎಡ್ಡೆತ್ತಿಂಡು ಅವು ಒಂಜಿ 12 ಕಾಲನ ಉಂತುಂಡು ದಾನ ಪಂಡ ಬೆಡಿ ಸುರಾಡು ಬೆಡಿ ಸುರಾದು 12 ಮುಕ್ಕಾಲನಗ ಬೆಡಿ ಮುಗಿಂಡು ಐದು ಮ್ಯೂಸಿಕಲ್ ಲೈಟ್ ಸ್ಟಾರ್ ನೈಟ್ ಸುರಾಂಡ್ ಎಂಚೆತ್ತಿನ ಪನ್ನಡ ಸಾಧಾರಣ ಎಡ್ಡೆತ್ತಿನ ಅವು ಮುಗಿನ ಗಂಟೆ ಕರೆಕ್ಟ್ ಒಂಜೆ ಮುಕ್ಕಲನ ಒಂಜೆ ಮುಕ್ಕಲು ಒಂಜರನ ಮುಗಿದು ನಮ್ಮ 2 ಗಂಟೆನ ಸೀದೆ ಇಲ್ಲಡೆ ಬತ್ತ ಬೈಕ್ಡಿ ಯಾಲ್ನ ಮೆಗ್ಗೆಲ ಎನ್ನ ಫ್ರೆಂಡ್ಸ್ ಅಂಚನೆ ಎನ್ನ ಅನ್ನೆ ಪೂರ ಬುಕ್ಕ ಬತ್ತನೆ ಎಂಕ್ಲ ಸೀದಾ ಬತ್ತ ಇಲ್ಲಡೆ ಬಣ್ಣಾಗ ಪೆರ್ಲ RTOದ ಎದುರು ಒಂಜಿ ಅಂಗಡಿ ಉಂಡು ಒಂಜಿ ಕಾಫಿ ಉಂಡು ಒಂಜಿ ಕಫೆ ಉಂಡು ಆಡೆಗೆ ಪೋದು 2 ಕಾಫಿ ಒಂಜಿ ಸ್ಯಾಂಡ್ವಿಚ್ ತಿಂದದು ಅವಳು ಕುಳು ಒಂಜಿ ತೆಡೆ 50 ರೂಪಾಯಿ ಅಂಡ್ ಪನ್ನಡ ಸೊನ್ಪ ರೂಪಾಯಿ ಅಂಡ್ ಅಲ್ಲಿ ಪಡೆದು ನಮ್ಮ ಸೀದಾ ಇಲ್ಲಡೆ ಬತ್ತ ಇನ್ನಿತ ದೇವಸ್ಥಾನದ ಸ್ಟೋರಿ ಈತೆ ನಿಕ್ಲೆ ಇಷ್ಟ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡ್ಬಿಡಿ ಕಾಮೆಂಟ್ ಮಾಡ್ಬಿಡಿ ಆಡುಂಟ ಪೂರೆಗಳ ಬಾಯ್